ಪಿರಿವುದ ಬಲಿಯ ಪಿರಿಬಲಿಯ ಪಿರವುದ ಬಲಿಯ ಐತೆ ಇಂಚಿನ ಶಬ್ದದ ಅರ್ಥ ಪಿರಿವದ ಬಲಿ ಒಂಜೆ ಪಿರಿವುನು ಬಂಡ ದೈವ ಪಿರಿನಗಾದಿನ ಬಲಿಯ ದೈವ ಪಿರಿಯರೆ ಅತ್ತನ ಪಿರಿಯೊಂದು ಬಂಡ ಚಕ್ರ ಸುತ್ತು ತಿರ್ಗೊಂದು ಮರ್ಪಿನ ಬಲಿಯ ದೈವ ಪಿರಿಯರೆ ಅತ್ತನ ಪಿರ ಪೋಪನ ಬಲಿಯ ದೈವ ಪಿರಿಯರೆ ಪೋಪುನಂಚುತ್ತನ ಬಲಿ ದಯ್ಯ ಪಿರಿಯೋಡಂಚಿತ್ತನ ಸಂದರ್ಭಡು ಒಂಜಿ ಬಲಿ ಕಡೆತ್ತ ಬಲಿ ಅಡೆಗೆ ನೇಮ ಅಕೇರಿದ ಬಲಿ ಅಕೇರಿದ ನೇಮ ಮುಕ್ತಾಯಾದ ಬಂಡಾರ ಬೊಕ್ಕ ಸಾನದಲ್ಲ ಪಿರ ಪೋಪು ಇತ್ತೆ ದೈವದ ಪದ್ನಾಜಿ ಕಟ್ಲೆ ಅಂದೆ ಎಣ್ಣೆ ಬೂಲಿಯೋದ ಬತ್ತಿನ ಬಿರಿ ಬುಳ್ಳಿಯದ ಬತ್ತಿನ ಒಂಜಿ ಕಟ್ಲೆ ಅಂದಂಡ ದೈವ ಒಂಜಿ ಕ್ಷೇತ್ರದ ಬಂಡಾರ ಬತ್ತದು ಅತ್ತಂಡ ಆ ಕ್ಷೇತ್ರದ ಬಂಡಾರ ಕೆರ್ತದು ಐದೊಕ್ಕ ಬಂಡಾರ ಜತ್ತದು ಐದೊಕ್ಕ ಆಪುನಂಚಿತನ ಮಾತ ರೀತಿದ ಕಟ್ಲೆ ಕಟ್ಟುಗಟ್ಲೆಲು ಆಪುಂಡು ಆ ಕಟ್ಟುಗಟ್ಲೆ ಬಂಡಿ ಉತ್ಸವ ಆದಿಪ್ಪು ಬೇರೆ ಬೇರೆ ರೀತಿಯ ಕ್ರಮಗಳಿಪ್ಪ ಐಟ್ ಅಕೇರಿದ ಕಟ್ಲೆ ಪಿರಿಯುವುದ ಬಲಿ ಅವು ನಡಿಬೊಟ್ಟು ಸಾನು ಮುಲ್ಕಿ ವರ್ಮಮಾಗನ ಬಪ್ಪನಾಡದಪ್ಪಿ ಉಳ್ಳಾಲ್ದಿ ಮೇರೆ ಪುನಂಚಿತ್ತನ ವರ್ಮಮಾಗನ ಮಾತ ದೈವಸ್ಥಾನ ಆವಳಾಯನಂಚಿತ್ತನ ಗಟ್ಟ ಇಟ್ಟು ಪ್ರಧಾನವಾದ ನಮಕ್ ನಡಿಬೊಟ್ಟು ಜುಮಾದಿನ ಸಾನ್ನಿಧ್ಯಗಳು ನಡತೊಂದುಂಡು ಮುಲ್ತ ಪಿರಿಯುವುದ ಬಲಿತ ವಿಶೇಷತೆ ದಾದ ಇತ್ತೆ 13 ತಾರೀಕಿಗೆ ಬಂಡಾರ ಬಯ್ಯನಗ ಜಪ್ಪುಂಡು 13 ತಾರೀಕಿಗೆ ಜತ್ತಿನಂಚಿತ್ತನ ಬಂಡಾರ 14 ತಾರೀಕಿಗೆ ರಾತ್ರಿ ದೈವ ಜುಮಾದಿ ಬಂಟನ ನೇಮಾದಿ ಎಣ್ಣೆ ಪೂಲೆರ್ದು ಪಿರಿ ಪೂಲೆ ಮುಟ್ಟ ಈನ ಕಟ್ಲೆ ಉಂಡ 14 ಕಟ್ಲೆ ಪರಿಪೂರ್ಣವಾದ ನಡಿಬೆಟ್ಟದ ಮಣ್ಣ ನಡಪುಣು ಕಡೆ ಕನಗ ಪೋಪುಣಂಚಿತ್ತನ ಒಂಜಿ ಕಾರ್ಯಭಾಗ ಅವು ಪಿರಿಯದ ಬಲಿ ಪಂದೆ ಈ ಪಿರಿಯದ ಬಲಿನ ತೂವರೆ ಸುಮಾರು ಈ ಸರ್ತಿಲ ಒಂಜಿ 5,000 ಜನ ಸೇರ್ದೇರು ಕಾಲಿಂಜಿ 2-3 ಮಿನಿಟ್ ಆಪಿನಂಚಿತ್ತನ ಒಂಜಿ ಕಾರ್ಯಭಾಗ ಅವಿನ ತೂವರಂದು ಕಾಂಡೆ 10 ಗಂಟೆಗೆ 10 ಜನ ಸೇರುವೇರು ಈ ಸರ್ತಿಲ ಪಿರಿಯದ ಬಲಿಗೆ ಪೋನಾಗ ಒಂಜಿ 3 ಗಂಟೆ ಸಮಯ ಆತನ ಬಯ್ಯ ಆ 3 ಗಂಟೆ ಮುಟ್ಟ ಜನಕ್ಕಳು ಕಾತುಕೊಳ್ಳುವೇರು ಏ ಪಾಪುಣ್ ಬಂದು ಬಹುಶಃ ಮಸ್ತ್ ಲೈವ್ ಚಾನಲ್ ದಕ್ಕುಲವಿನ ಕೆಮರೋಡು ತೂವರೆ ಪ್ರಯತ್ನ ಮಲ್ಪೇರು ಆಂಡಲ ಪರಿಪೂರ್ಣವಾದ ಕೆಮರೋಡು ಬರ್ಪುಜಿ ಇತ್ತೆಲ್ಲ ನಮ್ಮ ಅವ್ರು ತೂವೊಂದುಲ್ಲ ಪೂರ್ಣತ ಪ್ರಮಾಣೋಡು ಆ ಕೆಮರೋಡ್ಲ ಅವು ಆತುಜಿ ಅಂಚದ ಜನಕ್ಕಳು ಅಡೆಗೆ ತೂವರೆ ಬರ್ಪೇರು ಆ ಒಂಜಿ 2-3 ಮಿನಿಟ್ ಒಂಜಿ ಸುತ್ತದ ಬಲಿನ ಆ ದೈವ ಜುಮಾದಿ ಬತ್ತದು ಆ ರಾಜ್ಯನು ಲೆತ್ತದು ಆ ಪುತ್ತೂರು ಬಾಲಿಕೆ ಮನೆತ ರಾಮದಾಸ್ ಶೆಟ್ರನ್ ಲೆತ್ತದು ಗುತ್ತಿನಾರಿ ಲೆತ್ತದು ಜುಮಾದಿ ಒಂಜಿ ಆ ಕೇನ್ನ ಒಂಜಿ ಕಡೆತ್ತ ಒಂಜಿ ಪೊರ್ತು ಯಾನ ನಿಕಲೇನ ಪೋಡಿಗಟ್ಟ ಏನ ರಾಜ್ಯ ಬಂಚಿಂಡ ನಿಕಲು ಬಯಟು ಬೂರಿಯಾರ ಪನ್ಪನೊಂದು ಕೇನೊಂಜಿತನ ಪೊರ್ತುಡು ಇಡೀ ಒಂಜಿ ರಾಜ್ಯ ಕನನೀರು ದೆಪ್ಪುಂಡು ಆ ಪಿದಡೋಡು ತುಂಬುಲ ಮುಡೈಲ್ಲಾಗ ಒಂಜಿ ಬಂಜಿ ಪಾರ್ದು ಕುಲ್ದು ಜುಮಾದಿ ಕೇನುಂಡು ಯಾನ ರಾಜ್ಯನು ಪತ್ತೊಂದು ಇಂಚ ಈ ಬಲಿನಿ ಯಾನ ಮಲ್ತೊಂದು ಬರ್ಪೆ ಯಾನೊಂಜಿ ಬೇತೆ ಏನ ರಾಜ್ಯೊಂಜಿ ಬೇತೆ ಆದುಪೋವ ಯಾನೊಂಜಿ ಅಪೋದಗು ಬೂರೆನ ಅತ್ತಿಯನ್ನ ದಿಸೆಮಕ್ಕುಲಾವಡು ಎನ್ನ ಪತಿಮಾನಿಲಾವಡು ನೆಟ್ಟೊಂಜಿ ಅಪೋದಗು ಬೂರೆರ ಇಂಚ ಆದುಪೋ ಪನ್ಪುಚ್ಚತನ ವಿಚಾರನು ಇಟೆ ಗುತ್ತಿನಾರಡಲ ಬೊಕ್ಕ ಪುತ್ತೂರು ಬಾಲಿಕೆ ಮನೆ ರಾಮದಾಸ್ ಶೆಟ್ಟರಡಲ ದೈವ ಕೇನುಡು ಅದಾಗ ಅಕ್ಕುಲು ಮದಿಪುವೇರು ಮದಿತದು ಅಕ್ಕುಲು ಕನನೀರು ದೆತ್ತದು ಮದಿಪುವೇರು ಅದಾಗ ನೇಮ ಕಟ್ಟಿನ ಚಾಕಿರಿ ಮ್ಯಾಂದಕ್ಕಲು ಇಲ್ಲದಕ್ಕಲು ಉಪ್ಪೇರು ದರ್ಶನದ ಬೇತೆ ಬೇತೆ ರೀತಿದವಳು ಕೊಡೆ ಪತ್ತುನ ಕುಲಾದಪ್ಪು ದರ್ಶನದ ಕುಲಾದಪ್ಪು ಪೂಪು ಜನದ ಇಲ್ಲದ ಕುಲಾದ ಮಸ್ತ್ ಜನ ಚಾಕಿರಿ ವರ್ಗದಕ್ಕಲು ಇಲ್ಲದಕ್ಕಲು ಉಪ್ಪೇರು ಬೊಕ್ಕ 14 ಜಾಗಿ ಬೊಕ್ಕ ಊರು ಪೂರ ಬುಲ್ಪುವೇರು ಐಟೆ ಅವು ಇಂಚ ಆಪುಣ ಪಂಚತನ ವಿಚಾರಣೆ ಭಾರಿ ವಿಸ್ಮಯವಾದುಂಟು ಆ ವಿಸ್ಮಯದ ನಡುಟ್ಟು ಒಂಜಿ ಸುತ್ತದ ಬಲಿ ನಡತು ಬರ್ಪುಂಡು ಐಟ್ ಈ ಕೆಮರೋಡು ಪೂರ್ಣತೆ ಐಟ್ ಬರೇ ಸಾಧ್ಯ ಇದ್ದಿದೆ ಯಾಪನ್ನಾಗ ಇನಿ ಮುಟ್ಟಾತಿನ ಲೈವ್ ಚಾನಲ್ ಒಂಜಿ 4 ಕ್ಯಾಮರಾ ಪಾರ್ದು ಒಂಜಿ ಚಾನಲ್ ದಕ್ಕಲು ಮಲ್ತಿರಲ್ಲ ಪೂರ್ಣತೆಗೆ ಅವು ತಿಕ್ಕದಿಜ್ಜಿ ಆರು ಬಾರಿ ವಿಶೇಷವಾಯಿಂಚಿತ್ತು ಒಂಜಿ ಪಿರಿಯದ ಬಲಿ ತೂವರೆಂದೆ ಸುಮಾರು ಒಂಜಿ 5,000 ಜನ ಬತ್ತ ಸೇರುವೇರು ಐಟೆ ಅವು ಕಾಲಿ ಒಂಜಿ 2-3 ಮಿನಿಟ್ದ ಕೆಲಸ ಅಂಡಲ ಕಾಂಡೆ 10 ಗಂಟೆಗೆ ಒರಂಬರೆ 10 ಗಂಟೆಗೆ ಬತ್ತಿನ ಜನಕ್ಕಳು ಬಯ್ಯ 3 ಗಂಟೆ ಮುಟ್ಟ ಉಂತುದು ಆ ಪಿರಿಯದ ಬಲಿನ ತೂದು ಪೋಪಿರು ಅಂಚದ ಬಾರಿ ಶಕ್ತಿ ಬೊಕ್ಕ ಬಾರಿ ಕಲೆ ಕಾರ್ಮಿಕ ಎತ್ತನಿಂಚೆತ್ತನ ಒಂಜಿ ಪಿರಿಯದ ಬಲಿ ಐಕೆ ಉದಾಹರಣೆ ಉಂಡು ವರ್ಮ ಮಾಗೆ ನಡು ಉಳ್ಳಾಲ್ದಿಗೆ ಜಲಕದ ಬಲಿ ನಾಂಡ ನಡಿಬೆಟ್ಟುಡು ದೈವ ಜುಮಾದಿಗೆ ಒಂಜಿ ಸುತ್ತದ ಪಿರಿಯದ ಬಲಿ ಒಂದಿತ್ತೆ ಕೊಡಿಯಡಿಟಿ ಕೆಲವು ಊರ್ದ ಪೂರ ಪರಕೇನೆ ದೆತ್ತೊಂದು ಬೆತ ಬೆತ ಕಷ್ಟ ಕಾರ್ಪಣ್ಯಗೂ ಬೈದಿನಂಚಿತ್ತನ ವ್ಯಕ್ತಿನ ಪೂರ ಪರಕೇನೆ ದೆತ್ತೊಂದು ರಾಜ್ಯದ ಕಲಕ ಬತ್ತದ ದೈವ ಈ 14 ಜಾಗಲೇನೆ ಬೊಕ್ಕ ಪನಿಕೆರೆ ಇಲ್ಲದ ಸಂಸಾರ ಬೊಕ್ಕ ಬಟನ ಕುಳಿತೆರಡು ಅಕಲಿನ ಲೆತ್ತದೆ ದೈವ ಐಟೆ ಬುಡು ಬುಡಾಪಿಂಚಿತ್ತನ ಮಲಮಲ್ಲ ತೀರ್ಮಾನಗಳು ಎತ್ತಂಡು ಈ ರಾಜ್ಯದ ಕಲಟ ನಡಪುಂಡು ಈ ರಾಜ್ಯದ ಜಾಗದ ಕಲ್ನ ಮಲಮಲ್ಲ ತೀರ್ಮಾನಗಳು ಇತ್ತೆ ಜವನೇರ್ನ ಒಂಜಿ ಗಂಧ ಆಪುಂಡು ಬಹುಶಃ ಜವನೇರ್ನ ಒಂಜಿ ಬಾರಿ ಮಲ್ಲ ತಂಡ ಉಂಡು ಇಟ್ಟೆ ವಿಜಯಕುಮಾರ್ ಶೆಟ್ಟರು ಪರೆ ಉತ್ತಮ್ ಕುಮಾರ್ ಉಳ್ಳೇರು ಬೊಕ್ಕ ಸುಬ್ರಹ್ಮಣ್ಯ ಶೆಣೈ ಉಳ್ಳೇರು ಮಕ್ಕಳನ್ನ ಒಟ್ಟು ಒಂಜಿ ಬಾರಿ ಮಲ್ಲ ಒಂಜಿ ತಂಡ ನಿರಂತರವಾದ ಬಾರಿ ಮಲ್ಲ ಬೇಲೆ ಮಲ್ತೊಂದುಂಡು ಜವನೇರ್ನ ಒಂಜಿ ತಂಡ ಅಕಲೆಗೆ ಪ್ರಸಾದ ಆವನುಂಡು ಪುತ್ತೂರು ಬಾಲಿಕೆದ ಇಲ್ಲದ ಅಕಲೆಗೆ ಪ್ರಸಾದ ಆವನುಂಡು
ರಾಮದಾಸ್ ಶೆಟ್ಟರ ದೈವಗ ಮದಿತದ ಪ್ರಸಾದದಿತ್ತು ಕೊರೊಂದುಲ್ಲೇರೆ ಮಲಮಲ್ಲ ವಿಚಾರಗಳನ್ನು ರಾಜ್ಯದ ಕಲಾಟೆ ತೀರ್ಮಾನ ಆಪಿನಂಚೆತ್ತ ಒಂಜಿ ಪೊರ್ತು ಮೂಜಿ ವಿದೊಟ್ಟು ದೈವದ ತೀರ್ಮಾನ ಆಪುಂಡು ಒಂಜಿ ಮುಗ ಏರ್ದು ಜುಮಾದಿನ ತೀರ್ಮಾನ ಬಾರಿ ಅಂಚಿನ ಒಂಜಿ ಕಷ್ಟಕರವಾಂಚೆತ್ತನ ಒಂಜಿ ಸ್ಥಿತಿಟ್ಟು ತೀರ್ಮಾನ ಆಪಿನ ಮುಗ ಏರ್ದು ಈ ಮುಗ ಏರ್ದು ಕೊರ್ನುಂಚೆತ್ತನ ತೀರ್ಮಾನ ಅವು ಪೆಟ್ಟು ಒಂಜಿ ತುಂಡು ರಡ್ಡ ಪನ್ಯಾಲ್ಕ ಸುಣ್ಣದ ಬೊಟ್ಟ ಐಟು ಕೊರ್ನೆ ತೀರ್ಮಾನ ಆವಡೆ ಅಂಚ ಮುಗ ಏರ್ದು ಬಾರಿ ಕಮ್ಮಿ ಊಲ ತೀರ್ಮಾನ ಆಪಿನಿ ಆ ಮುಗ ಏರ್ದು ಈನ ತೀರ್ಮಾನ ಆಪುಂಡ ಆ ಮುಗ ಏರ್ದು ಈನ ಕರ್ಸಲೆದಂಗಾದ ಪನ್ಪೆರ ಅವು ಖಂಡಿತವಾದ್ಲ ನಡಪುಣ ಮನ್ನೆಡ ಪನ್ಪೆಡಕ್ಕೆ ಮಸ್ತ್ ನಿದರ್ಶನಗಳು ಉಳ್ಳವಳು ಅಂಚಿನ ಘಟನೆಗಳು ಮಸ್ತ್ ನಡದನ್ನು ಐದು ಬೊಕ್ಕ ರಾಜ್ಯದ ಕಲಟ್ ಬತ್ತಾಪಿನ ತೀರ್ಮಾನ ಐದಕ್ಕ ಮುಡೈಲ್ಲ ಒಂಜಿ ಬಂಜಿಪಾರ್ದು ಕುಲ್ದು ತೀರ್ಮಾನ ಮಲ್ಪುಣ ಒಂಜಿ ಕಟ್ಲೆ ಉಂಡು ಅವು ಕಡೆ ಪಿರುವದ ಬಲಿಕ್ಕೆ ಅವಲ್ಲ ಅಂಚಿನ ಮಲಮಲ್ಲ ಒಂದಿತ್ತೆ ಮುಡೈಲಾಗ ಬಂಜಿಪಾರ್ದು ಕುಲ್ರೆ ಪಿರುವದ ಬಲಿಕ್ಕೆ ಪೋದು ಐಟೆ ಉಂಟುಂಟು ಇತ್ತೆ ಮುಡೈಗೆ ಬಂಜಿಪಾರ್ದು ದೈವ ಜುಮಾದಿ ಉಂಟೊಂದು ಗುತ್ತಿನಾರ್ಡಕ್ಕೆಂದ ಐದು ಬೊಕ್ಕ ರಾಮದಾಸ್ ಶೆಟ್ಟಡ ದೈವಕ್ಕೆ ಏನೊಂದುಂಡು ತಿಂಗೋಲೆ ಜನನನ್ ಶೆಟ್ಟರ್ಲೇರೆ ಪುತ್ರ ಭಾವದ ಇಲ್ಲದ ಮನೆತನದ ಬಾಂದಾರ್ಲು ಅಕಲೆ ಗಡಿಯಾಂಡ ಅಕಲಿನ ಬಾಂದಾರ್ಲು ಒಂದು ಲಿಪ್ಪೋಡು ಆರೆ ವಿಜಯ್ ಶೆಟ್ಟರ್ ಗಡಿ ಬತ್ತಿನಾರ ಆರೋರಿ ಮಾತ್ರ ಊರಿ ಮಾತ್ರ ದೆಪ್ಪುನಿ ಗೊತ್ತಿನಾರೆ ಗೊತ್ತಿನಾರೆ ರಾಮದಾಸ್ ಶೆಟ್ಟರ್ ಜುಮಾದಿಗೆ ಆ ಮೈನ್ ಶೆಟ್ಟಿ ಪಾಲೆ ಆ ಪುತ್ತೂರು ಬಾಲಿಕದ ಮನೆತನ ಒಟ್ಟಿತ್ತಿನಾರೆ ಆರ್ನ ಪುತ್ತೂರು ಬಾಲಿಕದ ಮನೆತನತ್ತ ಅಂತೆ ಮನೆತನತ ಪರವಾದ ರಾಮದಾಸ್ ಶೆಟ್ಟರ್ ಅಂತೆ ಅಲ್ಪ ಅಲ್ಪ ಬುರಿಯರುಂಡತೆ ಉಂಜೆ ಸುತ್ತಡು ಒಂದು ಅವೇ ಓ ಕೆಮರೋಡ್ಲ ಕರೆಕ್ಟ್ ತಿಕ್ಕುಜಿ ಒಂದು ಉಂಜಿ ಸುತ್ತು ಬತ್ತಿನಿತ್ತೆ ಬತ್ತದ ಗರ್ಭಗುಡಿತೆ ಎದುರುಡು ಬೂರ್ನಿ ಕುಡಲಾಕದ ಕೂಡ ಪಿದಾಡು ಅಲ್ತರ್ ದೈವ ಇತ್ತವಳು ರಾಮದಾಸ್ ಶೆಟ್ಟರ್ ಮದಿತೇರೆ ನೀಲಮಲ್ತೋನೆ ಬಯಟು ಪಾಡಾಡ ಪಂದೆ ಅಲ್ತರದ ಇತ್ತ ಪಿರ ತಿರ್ಗದೆ ಪೋನುಂಡು ಕೊಡಿಯಾಡಿತ್ತಂಚೆ ಸುಮಾರು ಎನ್ಪ ಕೆಜಿ ದುನ್ನಾದ ಈ ಅನೇಕಲೇನ ಪತ್ತೊಂದು ಬುಳ್ಳಿದ ಅನೇಕಲೇನ ಪತ್ತೊಂದು ದುಮ್ನಾನಿ ರಾತ್ರಿ 2 ಗಂಟೆಗೊಂದು ಪಾರ್ದುಪ್ಪುವೇರು ಮಣದಾನಿ ಒಂದು ಬಯ್ಯ 3 ಗಂಟೆಗೆ ನಡಪುಣ ಅಂಚತ್ತನ ಪಿರಿವದ ಬಲಿ ಒಂದು ಅವಳು ತೂಪಿನೇ ಭಾರಿ ವಿಶೇಷತೆ ಅಂಚಾದ ಸಾವಿರಾರು ಭಕ್ತರಡೆ ಬತ್ತು ಸೇರುವೇರು ಒಂದು ಇತ್ತ ಈತ್ ಒಳ್ಳಿ ಬಂಗಾರ ಉಂಡು ದೈವದ ಒಂದು ಮೂಲತವಾದ ಅವಳೇ ಪುನಃ ಅತ್ತನ ನೆಕ್ಕ ಸರಿಯಾದ ಒಂಜಿ ಬೇತೆ ಗುತ್ತಮಡತನದ ಜಾಗಂಡ ಅತ್ತಂಡ ಒಂದು ಈತ ಬೊಳ್ಳಿ ಬಂಗಾರ ಇಪ್ಪೊಡಂಡ ಒಂಜಿ ರಾಜಯೋಗ್ಯತೆದ ದೈವ ಒಂದು ಅದೇ ಐಕ್ ಐತವೇ ಆಯ್ನಂಚಿತ್ತನ ಸರಿ ಆಯ್ನಂಚಿತ್ತನ ಭಂಡಾರ ಸ್ಥಾನ ಅತ್ತಂಡ ಮಲ್ಲ ಪುಗರ್ತೆದ ಗುತ್ತುದೆಲ್ಲ ಬೊಳ್ಳಿ ಬಂಗಾರ ಬಂಡ ಎಲ್ಲೇ ಸೊತ್ತುಲತ್ತೆ ಬಂಗಾರದ ಮುಗ ಬಂಗಾರದ ಕರ್ಸಲೆ ಒಳ್ಳಿದ ಅನಿ ಇಂಚಿತ್ತಿನ ಪುರ ಪದ್ದೈ ಒಂದು ಪೂರ ಇಪ್ಪುನಾಗ ಅದಕ್ಕೆ ಒಂಜಿ ಭದ್ರತೆ ಇಂಚೆ ಪೂರ ಕ್ರಮ ಪುಂಡು ಭದ್ರತೆ ಇತ್ತೆ ಪೂರ ಸರ್ಕಾರದ ಕಾನೂನು ಅತ್ತಂಡ ಇತ್ತದ ವ್ಯವಸ್ಥೆ ಪೂರ ಮಲ್ಪೊಲಿ ಅಂಡ ಒಂದು ಬರೋಡ್ ನೆಕ್ಕೊಂಜ ಆದಿಂದ ಬೋಡತ್ತೆ ಒಂದು ದುಂಬದ ಗುತ್ತು ಪೂರ ಹೋಗುತ್ತ ಒಂದು ನೆತ್ತ ಇತ್ತೆ ನಮ್ಮ ಪನ್ನಗ ಬಟಾರದಿಲ್ಲ ಬಂಡಾರದಿಲ್ಲ ಎಂದು ಪನ್ಪ ಇದು ಪನ್ನೆಲ್ಕೇನೆ ಒಂಜಿ ಬಂಡಾರದಿಲ್ಲ ಹಾವುಡು ನಾಂಡ ಅವಳು ಒಂಜಿ ರಾಜ್ಯನ್ ದೈವ ಪನ್ಪುಂಚತ್ತನ ಬೋಡು ಆ ಮನೆತನೊಟ್ಟು ರಾಜ್ಯನ್ ದೈವ ಪ್ರಧಾನವಾದ ಉಪ್ಪೋಡು ಅವು ಕಾಂತಿರ್ ಜುಮಾದಿಲಾದಪ್ಪು ಅತ್ತಂದೆ ಸರಳ ಜುಮಾದಿಲಾದಪ್ಪು ಅತ್ತ ಜಾರಂದಯಲಾದಪ್ಪು ಅತ್ತ ಕೊಡಮಂದಾಯಿ ಉಳ್ಳಾಯಿ ಇಂಚಿತ್ತಿನ ಒಂಜಿ ಪ್ರಧಾನವಾದ ಇಂಚಿತ್ತನ ರಾಜ್ಯಂದೈವ ಆ ಮನೆತನೊಟ್ಟು ಇತ್ತಂಡ ಅವು ಬಂಡಾರದಲ್ಲಿ ಈಜಿಡ ಗುತ್ತುದಲ್ಲಿ ಈಜಿಡ ಬರ್ಕೆದಲ್ಲಿ ಅತ್ತ ಬಾವ ಪರಾಡಿ ಇಂಚಿನ ಕಟ್ಲೆಗೆ ಪೂರ ಬರ್ಪುಂಡು ಬಂಡಾರದಲ್ಲಿ ಬಟಾರದಿಲ್ಲ ಅಂದ್ರೆ ನಮ್ಮ ಪನ್ಪ ಅಂಡನೆತ್ತ ಇತಿಹಾಸನು ತೂವೊಂದು ಪೋಣುನ್ನ ಅಂಡ ಸುಮಾರು 100 ವರ್ಷದ ದುಂಬು ಇತ ಬಂಡಾರದಿಲ್ಲಿತ್ತಿನ ಬಟಾರದಿಲ್ಲ ಅಂಡ ಅವಳು ರಾಜ ಬಟಾರ ಬಣ್ಣ ಬಟ್ಟಾರದಿಲ್ಲ ಅಥವಾ ಬಟಾರದಿಲ್ಲ ಅಂಡ ರಾಜನ್ ದೈವ ಇಜ್ಜವಳು ರಾಜನ್ ದೈವ ದಾಂತೆ ಇಂಚ ಬಂಡಾರದಿಲ್ಲ ಬಟಾರದಿಲ್ಲ ವಾ ಸಮುದಾಯ ಬಂಡ ಸಮುದಾಯ ಅಂಡ ರಾಜನ್ ದೈವ ಅವಳು ಇಜ್ಜಿ ಅಂಡ ಕೆಲವು ಪ್ರಶ್ನೆಗಳು ಬರ್ಪುನೈಟ್ ರಾಜನ್ ದೈವ ದಾಂತಿನ ಮನೆತನಕ್ಕೂ ಬಂಡಾರ ಇಂಚ ಬರ್ತಂದೆ ಬಂದೆ ಆಯ್ತಾ ಹಿನ್ನೆಲೆನ ತೂವೊಂದು ಪೋನಾಗ ಈ ಬಂಡಾರ ನಡಿಬಿಟ್ಟು ದೈವ ಜುಮಾದಿನ ಬಂಡಾರ ಎತ್ತಿನಿ ದೆಪ್ಪುನಿ ಗೊತ್ತುಡು ಅಂದೆ ಸುಮಾರು 100 ವರ್ಷದ 100 ವರ್ಷದ ಇತಿಹಾಸ ಮಲ್ಲದಾಲ ಇತಿಹಾಸ ತಂದು ಗೊತ್ತಿತ್ತಿನ ಹಾಕೊಳ್ಳು ಪೋಂಕ್ರ ಗುತ್ತಿನಾರ ಪನ್ಪಿನಾರ ಗಡಿಯಾದಿತ್ತನು ಐದು ಬಕ್ಕೊಂಜ ಐನಾಜಿ ಜನಕ್ಕೆ ಗಡಿಯನು ಪೋಂಕ್ರ ಗುತ್ತಿನಾರ ಗಡಿಯಾದಿತ್ತನು ಆ ಕೊಡ್ತಾರೆ ಈ ದೆಪ್ಪುನಿ ಗೊತ್ತದ ಕಲೆಗಳ ನಾಲದಡಿ ತಕ್ಕಲೆಗಳ ಓಲು ಜುಮಾದಿ ಬತ್ತ ಕೊನೆ ಹೊಡ್ದಂಡ ಅಕ್ಕಳು ಒಂದು ಜಾಗದ ಹಾಕೊಳ್ಳು ಅಕ್ಕಲೆಗಳ ಎದಲ ಗಲಾಟೆನೆ ಗಲಾಟೆ ಅದು ಬತ್ತಿನಿಂಚಿತ್ತನ ಬಂಡಾರ ಪಿರಪೋಣಗ ದೆಪ್ಪುನಿ ಗೊತ್ತಗು ಕೊನೆಯರ ಬಲ್ಲಿ ಎಂಕಲೆಗೆ ಆ ಗುತ್ತಿನಾರ ನಮಿತ್ತು ನಂಬಿಕೆ ಇಜ್ಜಿ ಪನ್ಪಿನಾಡಿ ಮುಟ್ಟ ಬತ್ತನು ಅದಾಗ ಎಚ್.ಎನ್. ಪಟ್ಲೇರು ಬಂದಿತ್ತೀರಿ ಎಚ್.ಎನ್. ಪಟ್ಲೇರು ಬಂದು ಅರೆ ಪಟ್ಲೇರು ಉಡ್ದ ಆರ್ನ ಪಲೆ ಡಾಕ್ಟರ್ ಶ್ಯಾಮ್ ಶೆಟ್ಟರ್ ಬಂದು ಇತ್ತೆ ಎದು ನಾರಾಯಣ್ ಶೆಟ್ಟರ್ ಬಂದು ಬರಿಮಲ್ಲ ಉದ್ಯಮಿ ಬೊಂಬೈದ ಆರ್ನ
ಪಲೆ ಡಾಕ್ಟರ್ ಶ್ಯಾಮ್ ಆರ್ನ ಪೊಪ್ಪ ಡಾಕ್ಟರ್ ಶ್ಯಾಮ್ ಶೆಟ್ಟರ್ ಬಂದ ಒಂದು MBBS ವೈದ್ಯ ಅಂತೆ ಆರು ಬೊಕ್ಕ ಮುಡ ಇಲ್ಲದ ರಾಘು ಶೆಟ್ಟರ್ ಬಂದ ಬಾರಿ ತೆರೆದಿನಾರು ಆರು ಬಾರಿ ಅನುಭವದಾರು ಅರೆ ಮಂಡಲದ ಅಧ್ಯಕ್ಷ ಆದಿತ್ತಿನಾರು ಅದಕ್ಕೆ ಪಂಚಾಯತ್ ಇತ್ತಿ ಮಂಡಲ ಐತೆ ಅಧ್ಯಕ್ಷ ಆದಿತ್ತಿನಾರು ಬಾರಿ ಅನುಭವದಾರು ಆರ್ನ ಪಲೆಯಲ್ಲೂ 2 ಜನ ಇತ್ತಾರೆ ಕೃಷ್ಣ ಶೆಟ್ಟರ್ ಬೊಕ್ಕ ನರ್ಸ ಶೆಟ್ಟರ್ ಪನ್ಪಿನಾಕುಲು ಅಕ್ಕುಲು ಈ 4 ತಕ್ಕುಲು ದೆಪ್ಪುನಿ ಗೊತ್ತದಾಕುಲು ಪೂರ ಕುಲ್ದು ಒಂಜಿ ಬಾರಿ ಮಲ್ಲ ಒಂಜಿ ಪಂಚಾಯತಿಗೆ ಮಲ್ತೇರು ಈ ಬಂಡಾರ ನೋಡೆ ಕೊನಪಿನ ಅಡೆ ಕೊಂಡ್ರ ಬೆಲ್ಲಿ ಮನ್ಪರು ಬೇತೆ ಕೊರ್ರಿ ಕೊಂಡ್ರ ದೆಪ್ಪುನಿ ಗೊತ್ತದಾಕುಲು ಒಪ್ಪಿಜೇರು ಒಡೆ ಕೊನೋಡೊಂದು ಪನ್ನಾಗ ಬಟಾರದಿಲ್ಲಿ ಅವು ದೆಪ್ಪುನಿ ಗೊತ್ತಗೂ ಬಾರಿ ಪೊದ್ದೆರ್ನ ಒಂಜಿ ಇಲ್ಲಿ ದೆಪ್ಪುನಿ ಗೊತ್ತುಗ್ಲ ಬಟ್ಟರೋಗ್ಲ ಬಾರಿ ಒಂಜಿ ಪೊದ್ದೆರ್ನ ಸಂಬಂಧ ನಡತದನ ಕೆಲವು ಮದ್ಮೇಲು ಆನಕನ ಪೊದು ಸಂಬಂಧ ಬಾರಿ ಜೋರು ನಡತನ ಬೊಕ್ಕ ಬಟಾರದ ಜಾಗ ಒಂಜಿ ವರ್ಗದ ಜಾಗ ಆ ವರ್ಗದ ಜಾಗಡ್ ಬಂಡಾರದಿಂದ ಎಡ್ಡೆ ಪನ್ಪಿನ ಒಂಜಿ ಭಾವನಡೆ ಈ ಡಾಕ್ಟರ್ ಶ್ಯಾಮ್ ಶೆಟ್ಟರ್ ಬೊಕ್ಕ ಪಟ್ಲೇರು ಸೇರ್ದು ಈ 4 ತಕಲ್ನ ಪುರ ಒಪ್ಪಿಗೆನ ದಿತ್ತೊಂದು ದೆಪ್ಪುನಿ ಗುತ್ತು ದಕ್ಕಲು ಬಟಾರೋಡು ದಿಪ್ಪುನ ಎಂಕಲ್ಲ ವಾತಿದ್ದಲ್ಲ ವಿರೋಧ ಇದ್ದಿದೆ ಅಪ್ಪ ನಾವು ಎಂಕಲ್ಲ ಪೊದ್ದೇರ್ನ ಇಲ್ಲ ರಡ್ಡು ಪಾಲುಗಳು ಹೊಂದಾಣಿಕೆ ಬಟಾರದಿಲ್ಲ ಅಡ್ ದಿಯೇರು ಅಂಡ್ ಅವ್ಳು ರಾಜನ್ ದೈವ ಇತ್ತೀಚೆ 5 ಬಕ್ಕ ಒಂಜಿ 40 ವರ್ಷ ಬಂಡಾರ ಅವಳು ಇತ್ತಿನ 5 ಬಕ್ಕ ಗೋಪಾಲ್ ಗುತ್ತಿನಾರು ಗಡಿಪತ್ತು ನಂಚುತ್ತನ ಟೈಮುಡು ಆರು ನಡಿಬಿಟ್ಟು ದೈವಸ್ಥಾನಗೂ ಅವೇನು ಬಂಡಾರನ ಕಣಪಾವು ನಂಚುತ್ತನ ಕೆಲಸ ಮಲ್ತೇರು ಅವಳು ಬಂಡಾರದೊಂಜಿ ಕೋಣೆ ಕಟ್ಟದ ಅವಳು ಬಂಡಾರದ ಇಯರು 5 ಬೊಕ್ಕ ಆರಾಧನೆ ನಡತೊಂದು ಬತ್ತನು ಸಾರ್ ತೊರ್ಮಣತ ಸೊನ್ಪತ್ತ 4 5 ಬೊಕ್ಕದ ಕೃಷ್ಣ ಗುತ್ತಿನಾರೆಗೆ ಗಡಿಯಾಣೆ ಕೃಷ್ಣ ಗುತ್ತಿನಾರೆಗೆ ಗಡಿಯ ಪಂಚತ್ತನ ಪಡ್ತೋಡು ರಾಘು ಶೆಟ್ರಲ್ಲ ಕೃಷ್ಣ ಗುತ್ತಿನಾರ ರಾಘು ಶೆಟ್ರ ಬಂಡೆ ಏನಾಕಡೆ ಪಂಡ್ಯಾರ ಬಾರಿ ಮಲ್ಲ ಯೋಗ್ಯತೆ ವ್ಯಕ್ತಿ ಬೊಕ್ಕ ಬಾರಿ ತೆರೆದಿನಾರು ಆರ್ಲ ಎಂಕಲ್ಲ ಕೃಷ್ಣ ಗುತ್ತಿನಾರ್ಲ ಸೇರ್ದು ಬ್ರಹ್ಮಕಲಶ ಮಲ್ಪೋಡು ದೈವದ ಒಂಜಿ ಶಿಲಾಮಯವಾಯಿನ ಗರ್ಭಗುಡಿ ಕಟ್ಟೋಡು ಬಂದು ಆ ತೋಜುನು ಇಂತನ ಗರ್ಭಗುಡಿ ಕೃಷ್ಣ ಶೆಟ್ಟರ್ನ ಕಾಲೋಡು ವಾಂಡು ಐತ ಮಿತ್ತದ ತಾಮ್ರದ ಸಂಪೂರ್ಣ ವೆಚ್ಚವನ್ನು ಬರೆಸೇನೆ ಅದಾಗ ಸೇಸಪ್ಪ ಪ್ರಭು ಪನಿಕೆರೆ ಮನೆ ಬೊಕ್ಕಾರ್ನ ಜೋಕುಲು ಐತ ಮಲ್ಲ ಜವಾಬ್ದಾರಿ ಕೊಂಕಣಿ ಅಂತ ಅಕಲೆಗೆ ಒಡೆ ಮುಟ್ಟ ಪಣ್ಣಗ ಸೇಸಪ್ಪ ಪ್ರಭುಕುಲು ಅತ್ತಾರ್ನ ಜೋಕುಲು ಇನಿ ಮುಟ್ಟಲ ನಡಿಬಿಟ್ಟದ ಒಂಜಿ ಕಾರ್ಯವಾಗೋ ತಪ್ಪದಿನಕುಲ ಬರ್ಪಿನಕುಲೆ ಬೊಕ್ಕ ಜುಮಾದಿ ಪಿದೆ ಬತ್ತ ಲೆಪ್ಪುನಗ ಸೇಸಪ್ಪ ಪ್ರಭುಲು ಕನ್ನಡ ನೀರು ದೆತ್ತೊಂದಿತ್ತೀರ ಸೇಸ ಪ್ರಭುಕುಲ ಎಂದ ಪಣ್ಣಂದ ಆರೆ ಕನ ನೀರು ದೆತ್ತೊಂದಿತ್ತೀರ ಆತೊಂಜಿ ಮೋಕೆ ಜುಮಾ ದಿನವೈತಿ ಇನ್ನು ಯಾರನ್ನ ಜೋಕ್ಲೆಗ್ಲ ಅವೇ ರೀತಿದ ಮೋಕೆಂಡು ಬೊಕ್ಕ ಜುಮಾದಿ ಹಾಕುಲು ಈನಕೆಂಡಲ ಇಜ್ಜಿಂದ ಪಂತಿನಕುಲತ್ ಆ ಪೊರ್ತುಡು ಸೇಸಪ್ಪ ಪ್ರಭು ಬೊಕ್ಕ ಕೆಬಿ ಕೊಟ್ಟೆನ್ರಿ ಇತ್ತ ನಮಗೆ ಶರತ್ ಕೊಟ್ಟೆನ್ರು ಅಕುಲು ಬಾರಿ ಮಲ್ಲ ಮಟ್ಟದ ಕೊಡುಗೆಯನ್ನು ಕೊಡ್ದು ಆ ಗರ್ಭಗುಡಿ ಶಿಲಾಮಯವಯನ ಬೊಕ್ಕ ಈ 14 ಜಾಗದ ಕುಲು ಸೇರಿದು ಬಾರಿ ಪುರ್ಲದ ಬ್ರಹ್ಮ ಕಲಶ 94 ನಡತನ್ 5 ಬೊಕ್ಕ ಕೃಷ್ಣ ಗುತ್ತಿನಾರ ಸೈಡ್ ತಿನ್ನೋದು ಬೊಕ್ಕ ಜಯರಾಮ್ ಶೆಟ್ರ ಇತ್ತದ ಗುತ್ತಿನಾರ್ನ ಪಲೈ ಆರೇ ಗಡಿಯಾಂಡೆ ಆರೊಂಜಿ 23 ವರ್ಷ ಗಡಿಯಾದ ಸೇವೆನ ಮಲ್ತೇರೆ ಆರ್ನ ಕಾಲೋಡು ಬಾರಿ ಅಭಿವೃದ್ಧಿ ಆಂಡೆ 2018 ಕುಡರ ಬ್ರಹ್ಮ ಕಲಶ ಆಂಡೆ ಅದಕ್ಕೆ ಬ್ರಹ್ಮ ಕಲಶದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷತೆಯೇ ಪುತ್ತೂರು ಬಾಲಿಕೆ ಮನೆ ವಿಜಿತ್ ಶೆಟ್ಟರ್ ದಿತ್ತೊಂಡಿರು ವಿಜಿತನ್ನೇ ಆ ಅಧ್ಯಕ್ಷ ಸ್ಥಾನವನ್ನು ದಿತ್ತೊಂದು ಬಾರಿ ಪುರ್ಲುದ ಅಂದ ಬ್ರಹ್ಮ ಕಲಶ ಬೊಕ್ಕ ಸುತ್ತುಪಳಿದ ಗೋಪುರ ಬೊಕ್ಕ ಪೂರ ಬಾರಿ ಪುರ್ಲುಡು ವಾಲ್ ಮದ್ಮೆದ ಒಂದು ಪೂರ ಆರ್ನ ಅಧ್ಯಕ್ಷ ಸ್ಥಾನ ಅನ್ನ ಛತ್ರ ಪೂರ ಆರ್ನ ಅಧ್ಯಕ್ಷ ಸ್ಥಾನ ತಿಂಗೋಲೆ ಮನೆ ಜನನನ್ ಶೆಟ್ಟಿ ಅದು ಪರ್ಯಾವು ಬೊಕ್ಕ ಹಿಡ್ದೆಚ್ಚಿ ಬೇಲೆ ಮಲ್ತಿನಾರ ದಿವಂಗತ NJ ಶೆಟ್ರ್ ಬಿಸ್ಲಾರಿ ಕಂಪನಿಯಿಂದ ಚೇರ್ಮನ್ ಆದಿತ್ತಿನ NJ ಶೆಟ್ರ್ ಬಾರಿ ಪೊರ್ಲು ಡೈಟ್ ಬೇಲೆ ಮಲ್ತದೇರು ಅವೇನೆಂಕುಲು ಮದಪರಚ ಆರ್ನ ಒಂಜಿ ದೂರಾಲೋಚನೆ ಬಾರಿ ಪೊರ್ಲುದೊಂಜಿ ಆಲೋಚನೆ ಇಂಚಿನೇ ಕ್ಷೇತ್ರ ಮುಂದಾಲೋಚನೆ ಬಾರಿ ಪೊರ್ಲುದ ಒಂಜಿ ಆಲೋಚನೆ ಆರ್ನ ಮುಂದಾಲೋತ್ತೋಡು ವಿಜಿತ್ ಶೆಟ್ಟರ್ನ ಅಧ್ಯಕ್ಷ ಇಡೀ ಒಂಜಿ 14 ಜಾಗ ಸೇರಿದ 2014 ಬ್ರಹ್ಮ ಕಲಶಾಂಡೆ ಇತ್ತೆ 2027 ಪುನರಪಿ ಬ್ರಹ್ಮ ಕಲಶಕ್ಕೆ ನಡಿಬಿಟ್ಟ ದೇವಸ್ಥಾನ ತಯಾರು 12 ವರ್ಷಗಳ ಆತೋಡು ಈ ಸರ್ತಿ ಎಂಕಲ್ನ ಧ್ಯಾನದಡ್ಕ ಮಾಲಿಂಗೇಶ್ವರ ದೇವಸ್ಥಾನ ಎಂಕಲ್ನ ಊರ್ದ ಗ್ರಾಮ ದೇವರು ಆರ್ನ ಬ್ರಹ್ಮ ಕಲಶ ಆವೊಂದುಂಡು ಇನ್ನು 25 ತಾರೀಕು ಗುಂದೆ